ಲಕ್ಕಿನೇ ಆದರೆ ಲಕ್ಕೆರೆ ಲೇಟ್ ದಾದ ಪಂಡ ಜೋರು ಬಸ್ ಅವರೊಂದು ನನಲ್ಲ ಕತ್ತರ ಮಲ್ಲ ಪೆರ್ಮರಿ ಅಡ್ಡ ಜೆತ್ತದಿತ್ತನಿಗೆ ಬೊಕ ಮತ್ತು ದಾದನೆ ಗೊತ್ತು ಜೋಡೆ ಪೋತುನೊಂದು ಇಜ್ಜಿ ಸಮೋಸ ಅಂಚ ಮತ್ತು ಇತ್ತನ ಎಡ್ಡೆ ಆಪುಂಡು ಚಾಪರ್ರೆ ಅಂಚ ಇತ್ತೆ ನಮ್ಮ ಪುಚ್ಚೇಲಿ ರೆಡ್ಡದ ಐತ ಮಂತೊಂದುಲ್ಲ ಅಂತೂಕ ಗೊಬ್ಬೊಂದು ತೀರ ಹಾಸ್ಪಿಟಲ್ಗಳು ತೊಂದ್ಪಾಯರು ಉಂಡು ಇಂಜೆಕ್ಷನ್ಗೆ ಚೂರು ರಿಪೇರಿಗಿತ್ತು ನಂಚ ಕೊರ್ದಿತ್ತು ತಿಕ್ಕದುಂಡು. ಹಾಯ್ ಗೈಸ್, ಗುಡ್ ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎನ್ನ ವಾಯ್ಸ್ ಚೇಂಜ್ ಇಪ್ಪು ದಯಪಂಡ ಲಕ್ಕಿನೇ ಆದರೆ ಲಕ್ಕೆರೆ ಲೇಟ್ ದಾದ ಪಂಡ ಜೋರು ಬಸ್ ಅವರೊಂದು ನನಲ್ಲ ಕತ್ತಲೆ ಉಂಟು ಗೈಪುರ ಅಂಚ ಲೇಟ್ ಲಕ್ಕಿನಿ ಟೈಮ್ ಆಗ್ತಿದ್ದಿ ಬಂದು ಎಲ್ರಮ್ದಿದ್ದಿತ್ತೆ ಎಲ್ರಮ್ನ ಆಫ್ ಅಂತಿದ್ದಿ ನಾವು ಏನು ಅಭ್ಯಾಸನೇ ಆಗ್ತಿ ಅಂಚ ತುನಗ ಜೋರು ಬರ್ಸ ಬರೋದುಂಡು ಸಡನ್ ಒಂದು ಬರ್ಸದ ಟೈಮ್ ಅಷ್ಟು ಕಾಣಲ್ಲ ಬರ್ಸ ಬರೋದುಂಡು ಬರ್ತವೆ ಮುಗಲ್ ಉಂಡು ನನ್ನ ಪಂಡ ಒಂಥರ 6 ಗಂಟೆ ನನಗೆ ಮತ್ತೆ ಇಂಚೆಪ್ಪು ನಂಚೆ ಉಂಟು ವೀಡಿಯೋಡು ನಿಕ್ಲೆ ಗೊತ್ತಾವಂಡು ಅಂಚ ನಾನು ಬೇಗ ಫ್ರೆಶ್ ಆಗಿ ತಿಡೋಡು ಬೇಲೆಗೆ ನಾನು ಒಂತೆ ಕೊಡ್ತಿತ್ತು ನನ್ನ ಬೇಲೆ ರಾತ್ರಿ ಲೇಟ್ ಆಂಡಿನಿ ಗೊತ್ತೇ ಇದ್ದಿ ಅಮ್ಮಲ ಲಕ್ಕದಿನಿ ಇದ್ದಿ ಅಮ್ಮನೇ ಲೇಟ್ ಲಕ್ಕಿನಿಗೆ ಅಂತ. much later. ಹಾಯ್ ಗಾಯ್ಸ್, ಗುಡ್ ಈವ್ನಿಂಗ್. ನಾನು ಬೇಲೆಡ್ದು ಬತ್ತದು ಇತ್ತ ಫ್ರೆಶ್ ಆದ ಬತ್ತಿನ ಆದರೆ ಇತ್ತೆಂಕ್ಲಿಗೆ ಬೇಗ ಮೀದು ಮತ್ತು ಕುಲ್ಲೊಂದು ಅದಕ್ಕೆ ಪಂಡ ನಿಕ್ಲೆಗೆ ಒಂಚು ಪಂತಿಜಾನೆ ಇನ್ಸಿಡೆಂಟ್ ಕೋಡತ್ತು ಮುರಣಿ ಒಂಜಿ ರಾತ್ರಿ ಒಂಜಿ 10 ಗಂಟೆ ಅವು ಅಮ್ಮ ಪಿರವು ಬಾತ್ರೂಮ್ದಂಚಿ ಪೋನಾಗ ಅವಳು ಈತ ಮಲ್ಲ ಪೆರ್ಮರಿ ಅಡ್ಡ ಜೆತ್ತದಿತ್ತನಿಗೆ ಬೊಕ ಅಮ್ಮನ ಬೊಬ್ಬೆಗೆ ಅವು ಪೆರ್ಮರಿಯೇ ಪೋಡ್ತದು ಬಲ್ತದನು ರಿಟರ್ನ್ ಪೋತುನು ಇದಕ್ಕ ಅಮ್ಮ ಬಲ್ತಂದು ಬತ್ತೀರಿ ಇಡೆಗೆ ಎಂಕ್ಲ ಕನೆರ ಪೆರ್ಮರಿ ಅಂದ್ರೆ ಇದಕ್ಕ ಎಂಕ್ಲು ಪೂರ ನಾಡಿ ಎಂಕ್ಲ ಇಂಚಿಡ್ಬುರ ಗುಡ್ಡೆಣ್ಣತ್ತೆ ಎಂಕ್ಲ ಮುಲ್ಪ ಮತ್ತು ಟಾರ್ಚ್ ಪಾರ್ದು ತೂವನಿತ್ತ ಅವು ಆತ ಪೋಡ್ತಾನಾಗ ಒಂಚಿ ಪೋತುನ ಪಿರವು ಸೈಡ್ ಗುಡ್ಡೆಗೆ ಪೋತುನ ಮತ್ತು ದಾದಾನೆ ಗೊತ್ತು ಜೋಡೆ ಪೋತುನೊಂದು ಇಜ್ಜಿ ಅಂಚ ಕೋಡೆ ಇಡೀ ಪೋಡಿಗೆ ಅವನಿತ್ತ ನೀನು ಯಾತ ಪೋಡಿಗೆ ಆಪುಜಿ ಹಾಂಡಲ ಕತ್ತಲ ನನಗ ಬೊಡ್ಚಿಂದು ಪಿದೈ ಮತ್ತು ಪೋಪುನ ಬೊಡ್ಚಿಂದು ಇತ್ತೇನೆ ಮೀದು ಮತ್ತು ಹುಲ್ದು ಬಿಡ್ಪುನಿ ಪೊಡಿ ಹಾಕೊಂಡು ಅಂಚ ಇತ್ತೇನು ಬತ್ತೀನಿ ಆದರೆ ಹಿನಿ ಕಾಂಡೆ ಫುಲ್ ಬರ್ಸ ಜೋರು ಬರ್ಸ ಒಲ್ಪ ಮತ್ತು ಬರ್ಸ ಇತ್ತನ ಪಲ್ಲೆ ನಿಕ್ಲ ಊರುಡುಪುರ ಬರ್ಸ ಇತ್ತು ನನ್ನ ಕಮೆಂಟ್ ಮನ್ಪುಲೆಂಕ್ ಬೊಕ ಇತ್ತೆ ಬರ್ಸದ ಸೀಸನ್ ಆಯ್ತು ಆಂಡಲ ಬರ್ಸ ಬರೋದು ಇತ್ತೆ ಅಂಚನೆ ಆಯ್ತಾ ಏಪ ಬರ್ಸ ಬರ್ಪುನಿ ಇಜಿನ ಜೂನ್ದು ಬೊಕ್ಕ ಬರ್ಸ ಬರ್ಪುನಿ ಆಯ್ತಾ ಇತ್ತೆ ಅಂಚತಿ ಇತ್ತೆ ಒಟ್ರಾಸಿ ಇತ್ತೆ ನಿಜವಾದ ವಿಂಟರ್ ಆಂಡ ವಿಂಟರ್ ಲೆಜ್ಜಿ ಸಮ್ಮರ್ ಲೆಜ್ಜಿ ಇತ್ತೆ ರೈನಿ ಸೀಸನ್ ಅಂಚ ಇನಿ ಬರ್ಸ ಬೈದನು ನಾನು ಎಲ್ಲೇ ತೋಡು ಬರ್ಸಾಟ್ ನಾನು ಬೇಲೆ ಪೋನಾಗನೆ ಬರ್ಸ ಬೈದಿrini ಕೋಡೆ ಬೇಲೆರ್ದು ಬನ್ನಾಗಲ್ಲ ಅಂಚನೆ ಬರ್ಸ ಪಂತೊಂದಿತ್ತನೆ ಎಂಕ್ಲು ಕೊಡೆನೆ ಕೊನೋದು ಇಜ್ಜಾಂಡು ಬೊಕದನ ಪಂತದ ಅಡೆಗೆ ಉಂಟುಂಡು ಅಂಚ ಇನಿ ಕೊಡೆ ಕೊನೋದಿತ್ತ ಇನಿ ಬನ್ನಾಗ ಬೈದಿಜಿ ಬರ್ಸ ಅಂಚ ಚಾಪರುಡು ಅಮ್ಮನ ಅಂಗಡಿ ಕಡಪುಡಿಯೆ ಸಮೋಸ ಇಜಿನ ಪಪ್ಸ್ ಮಿನಿದಲ್ಲ ಕನಲೇಂದು ಇಜಿ ನಿಂಕ್ ಮುಲ್ಪ ದಾಲೇಜಿ ಇಂಕ್ ಸಮೋಸ ಅಂಚ ಮತ್ತು ಇತ್ತನ ಎಡ್ಡೆ ಆಪುಂಡು ಚಾಪರ್ರೆ ಅಂಚ ಕೊನೆ ಪಂಡೆ ಬೆಚ್ಚ ಅವು ಮೂಲೊಂಜಿ ಬೇಕರಿ ಉಂಡು ಅಂಚ ಅಲ್ಪರ್ದು ಕೊನಾಯರ ಪಂಡೆ ಅಂಚ ಅಮ್ಮ ಪೋತೀರಿ ಇತ್ತೆ ನಮ್ಮ ಪುಚ್ಚೇಲಿ ರೆಡ್ಡದ ಐತ ಮಂತೊಂದುಲ್ಲ ಅಂತೂಕ ಗೊಬ್ಬೊಂದಿತ್ತ ಏನು ಬನ್ನಾಗ ಇಂಥದ್ದಾಯ್ತ ಅಂತಂದುಲ್ಲ ತೂಕ ಪಾಪ ಐತ ಸುದ್ದಿಜ್ಜಿ ರಾತ್ರಿ ಇಡೀ ಬುಲಿ ಪೂಜಿದ ಆಲೆಜ್ಜಿ ಐತ ಆತಿಗೆ ಗೊಬ್ಬೊಂದಿಪ್ಪ ತೂಕ ಇತ್ತದ ಆಯ್ತ ಮಂತೊಂದುಂಡು ತೂಕದ ಆಯ್ತ ಮಂತೊಂದುಲ್ಲ ಅದು ಪೇರು ಮುಲುಂಡು ಬಿಲ್ಲುಲೋಲ ಓಲ ಕೂಕು ಕೂ ಓ ಚೈತಯ್ಯ రెడ్డుల బంగారు కుഞ്ഞిలు ఓలుల్లా జోకులో కూయ్ ఓయ్ బిల్లో ఓయ్ బిల్లో ఓయ్ బిల్లో బిల్లో ಓಯ್ ಬಿಲ್ಲು ಗೈಸ್ ತೋಲಿ ಇಂಬೇನ ತುಲಿಗೆ ಒಂದು ಕುಜಲ್ ಮಾತ ಪೋಪು ನಿಂಚ ಇಂಬೆ ಗಾನಿಯವ್ರ ಇಂಜೆಕ್ಷನ್ ಕೊರ್ಪದಿತ್ತನ್ ಪೋಪುನೆ ಕಪಗ ಪಿರ ಪೋಯಿ ನಾವು ಬತ್ತಿತ್ತನ್ ಕುಜಲ್ ಪುರ ಇತ್ತ ಪಿರ ಪೋಯರ ಸ್ಟಾರ್ಟ್ ಆತನ್ ಅಂಚೆ ಮೇನ್ ಸಂಡೇ ಪಿರ ಹಾಸ್ಪಿಟಲ್ಗಳು ತೊಂದು ಪೋಯರ ಉಂಡು ಇಂಜೆಕ್ಷನ್ಗೆ ನನ್ನ ಲ್ಯಾಪ್ಟಾಪ್ ಒಂದು ಚೂರು ರಿಪೇರಿಗಿತ್ತು ನಂಚ ಕೊರ್ದಿತ್ತು ತಿಕ್ಕದುಂಡು ನೆಟ್ ಎನ್ನ ಕಸಿನ್ನ ವೆಡ್ಡಿಂಗ್ದ ವೀಡಿಯೋ ಉಂಡು ಅವು ಮಾತ್ರ ಮೊಬೈಲ್ಗೆ ಕಾಪಿ ಮನ್ಪೆರ ಒಂದಿಜ್ಜಿ ಮೂವ್ ಮನ್ಪೆರ ಒಂದಿಜ್ಜಿ ಅವು ದಾನೆನ್ ಗೊತ್ತುಜ್ಜಿ ಏನು ಮೊಬೈಲ್ಗೆ ಪಾಂಡ ಎಡ್ಡೆತ್ತನು ಒಂತೆ ಅವು ಮೊಬೈಲ್ಗೆ ಪಾಡ್ರ ಒಂದಿಜ್ಜಿ ಏನ ಇನ್ನು ವ್ಲಾಗ್ಡ್ ಪಾಡೋಡು ಒಂದುಲ್ಲೆ ತೂಕ ಟ್ರೈ ಮನ್ಪೆ ಪಾಡ್ರೇನು ನೆಟ್ ಚಾರ್ಜ್ ಇಜ್ಜಿತ್ತೆ ಚಾರ್ಜಿಗೆ ದೀವೋಡಾತ್ರೆ
ಅಮ್ಮ ಬೀಡಿ ಕಟ್ಟೊಂದುಲ್ಲೆರ್ ಬೇಲೆಗ್ ಪೋದು ಬತ್ತದಾರ್ ಬೀಡಿ ಕಟ್ಟುನಿ ಮಾತ ಬೇಲೆ ಅದು ಏರ್ನ ಮಾತ ಅಮ್ಮ ಬೀಡಿ ಕಟ್ಟುವೆರು ಪನ್ಲೆ ಇಂಕ್ ಕಮೆಂಟೆಡ್. The next day. ಒಂದು ಬೊಲ್ಪುಗು ಒಂಜಿ ಅನ್ ಕ್ಲಿಪ್ಪಿಂಗ್ ದೆತ್ತಿನ ಆಫೀಸ್ ತಲ್ಪ ಇನ್ನಿಲ್ಲ ಜೋರು ಬರ್ಸ ಇತ್ತಂಡು ಬೇಲೆ ಪೋನಾಗ ಅಂಚ ಅಲ್ಪ ಪೋದೆಕೆ ಒಂಜಿ ಕ್ಲಿಪ್ಪಿಂಗ್ ದೆತ್ತಿನಿ. A few moments later. ಹಾಯ್ ಗೈಸ್ ಯಾನಿತ್ತೆ ಬೇಲಿರ್ದು ಬತ್ತಿನ ಹತ್ರ ಇನಿ ಕಾಂಡೆ ವ್ಲಾಗ್ ಮನ್ಪರ ಇಜ್ಜಿ ಜೋರು ಬರ್ಸ ಕೋಡೆಲಕ್ಕ ಏನಿಲ್ಲ ಅಂಚ ಏನಿಲ್ಲ ಚೂರು ಲಕ್ಕನಾಗಲ ಇಟ್ಟು ಬೇಗ ಬೇಗ ಅರ್ಜೆಂಟ್ ಹಿಡ್ಪಿದಾರ್ದು ಕೊಯ್ನಿ ಬೇಲೆಗ್ ಇತ್ತೇನು ಬೇಲೆರ್ದು ಬತ್ತಿನ ಹತ್ರ ಇನಿ ಅಮ್ಮಗೆ ಬೇಲೆ ಉಂಡು ಏರ್ಲೆ ಇಜ್ಜೇರಿಲ್ಲಾಡು ಅಂಚ ಬನ್ನಾಗ ಪುಚ್ಚೆಲ್ ಪಾಪ ಕುಲೋ ಒಂದಿತ್ತ ಪಾಪ ಸುದ್ದಿ ಇಜ್ಜಾಯ್ತಾ ಪೇರು ಮತ್ತು ದೀದು ಪೋದಿಪ್ಪು ಇಂಕಲ್ ಅಂಚ ಪರ್ದಿತ್ತು ಅಂಚ ಇತ್ತ ಪಿರ ಪೇರು ಇತ್ತು ದಿಯೆ ಪರೋನುಂಡು ಅಂಚ ಆಯ್ತು ಚೂರು ಬೇಲೆ ಉಂಡಿನಿ ಅಮ್ಮ ಇಜ್ಜೆರತ ಚೂರು ಚಾದಿ ಓಡು ಪಿರ ನೀರು ಮನ್ಪೆರೊಂಡು ಪೂರ ಬಾಜನ್ ದೆಕ್ಕೆರೆ ಉಂಡು ಚೂರು ಐನ್ ಪೂರ ದೆಕ್ಕೋಡು ಇದಕ್ಕೆ ಅಮ್ಮ ಬನ್ನಾಗ ಅಮ್ಮ ಬತ್ತೈಕೆ ಆರಾಮ ಮಾಡ್ಕೊಲ್ಲುನಿ ಹತ್ನೇಟ ಮಾತ್ರ ಎನ್ನ ಬೇಲೆ ಎಂದು ಅಮ್ಮ ಬತ್ತೈಕೆ ಆರಾಮ ಮಾಡ್ಕೊಲ್ಲುನಿ ಅಂಚ ನನ್ನ ಚಾದಿ ಓಡು ರಪ್ಪ ಇತ್ತ ವ್ಲಾಗ್ ಕಂಟಿನ್ಯೂ ಮನ್ಪೆರಲ್ಲ ಅಪ್ಪುಜಿಂಕ್ ಆತ ಬೇಲೆ ಉಂಡು ಪಂಡ ಇನ್ನು ಬರ್ಸಲ್ಲ ಬುಲ್ಪುಗು ಬಾಜನ ಮತ್ತು ದೆಕ್ಕೀಜಿ ಎಂಕಲ್ ಪಿದಾಯಿ ದೆಕ್ಕೊನಿ ಉಲೈ ದೆಕ್ಕುಜಿ ಎಂಕಲ್ ಪಿದಾಯಿ ದೆಕ್ಕೊನಿ ಅಂಚ ಬರ್ಸ ಬರೋದಿತ್ತು ಅಂಚ ದೆಕ್ಕುದು ಜಂಚನೆ ಉಂಡು ಬೊಕ್ಕದ ಕಾಲೇಜ್ ಉರು ಅವು ಪೆರ್ಮರಿ ಬತ್ತಿ ಬೊಕ್ಕ ಇತ್ತೆ ಒರ್ತಿಯತ ಏನಿಲ್ಲ ಅಮ್ಮ ಮೆಗ್ದಿ ಮತ್ತು ಬರೋಡ ಹತ್ರತ ಅಂಚ ಉರು ಆಪು ಇಲ್ಲದ ಪಿದಾಯಿ ಅಂಚಿ ಪಿರವು ಸೈಡ್ ಪೋನಾಗ ಉರು ಆಪು. ಹಾಯ್ ಗೈಸ್ ಎನ್ನ ಬೇಲೆ ಮತ್ತು ಆಂಡು ಅಮ್ಮಲ ಬತ್ತೇರು ಬೇಲೆ ಇರ್ದು ನನ್ನ ಅದಾಲಿದ್ದಿ ನನ್ನ ಚಾದಿ ಇತ್ತದು ಚಾ ಬರ್ದು ಕುಲೋನಿ ನಾನು ಬೊಕ್ಕದಾದ್ರಿಂದ ನೀಟಿಲ್ಲ ಮತ್ತು ಮಸ್ತ್ ಸಪೋರ್ಟ್ ಕೊರೋದಿಲ್ಲ ಎಂಕ ಮಸ್ತ್ ಖುಷಿ ಅವನುಂಡು ನಾನು ಚೂರಿಪ್ಪನಿ ಸಬ್ಸ್ಕ್ರೈಬರ್ಸ್ ಆಯರೆ 1K ಎಂಕ ಕಾರಿಗೆ ಉಪದ್ರಮ ಅಂತಂದು ಈ ಪುಚ್ಚೆ ತೂಪವೆನಕ್ಲಿದ್ದು ಅಂಚ ನನ್ನ ಚೂರೇ ಸಬ್ಸ್ಕ್ರೈಬರ್ ಆಯ್ರಿಪ್ಪುನಿ ಈಗ 1K ಆಯ್ನಾಗ ಬೇಗ 1K ಆಪಲಕ ಮಂತ್ಲಿ ಇತ್ತೆಲ್ಲ ಮಸ್ತ್ ಸಪೋರ್ಟ್ ಕೊರೊಂದಿಲ್ದೆ ಮಸ್ತ್ ಖುಷಿ ಅವನನ್ನು ಮಸ್ತ್ ಕೊಂಡು ಮಸ್ತ್ ಐನೇಂಚ ಎಕ್ಸ್ಪ್ರೆಸ್ ಮಾಡ್ಕೊಡಿ ಗೊತ್ತಾಗ ಜಾತು ಖುಷಿ ಅವನುಂಡು ನಾನು ಅತಿ ಎಡ್ಡೆ ವೀಡಿಯೋಸ್ ಮಾಡ್ತೆ ಪಾಟ್ರೆ ಟ್ರೈ ಮಾಡ್ತೇನೆ ಬೊಕ್ಕ ಅದಾದ ಕಂಡ ಇನ್ನಿತ್ತ ಬ್ಲಾಗ್ ಇತ್ತೆ ನನ್ನ ಕಂಟಿನ್ಯೂ ಮಾಡ್ತಾರೆ ಆಪುಜಿ ನನ್ನದಾದ ನನ್ನ ಶಾಪರ್ದು ಕುಲೋನಿ ನಿಕ್ಲ ಕಮೆಂಟ್ಸ್ ಮತ್ತು ಅವತ್ತು ನೈಕ್ ಲೈಕ್ ಕೊಡ್ತೀನಿ ಬೊಕ್ಕ ಚೂರು TV ತೂಪುನಿ ಆತಿ ಅಂಚ ಬೊಕ್ಕ ನಿಕ್ಲು ಮತ್ತು ಊರುದು ಮತ್ತು ನಿಕ್ಲ ಊರ್ದ ಕುದರ್ತನ್ಲೆ ಅವಾಗ ಹಿಂಗೆ ಗೊತ್ತಾಗ್ನತ ಒಲ್ಪದ್ದು ಮತ್ತು ನಾ ವ್ಲಾಗ್ಸ್ ತಗೊಂಡಿಲ್ಲವೆ ಅದು ಬೊಕ್ಕ ನಿಕ್ಲಿಗೆ ಇಷ್ಟ ಐತಿನ ತುಳು ವ್ಲಾಗರ್ ಏರು ಕಮೆಂಟ್ ಮಾಡ್ಲಿಕ್ ಇನ್ನಿತ ವೀಡಿಯೋ ಇತ್ತೆ ಇನ್ನು ವೀಡಿಯೋ ನಿಕ್ಲಿಗೆ ಇಷ್ಟ ಆದಿತ್ತಿನ ಪ್ಲೀಸ್ ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಬೊಕ್ಕ ಸಬ್ಸ್ಕ್ರೈಬ್ ಮಾಡ್ಲಿ ಥ್ಯಾಂಕ್ ಯು ಸೋ ಮಚ್.